ಇನಿ ಇರ್ನ ಹಲ್ದಿ ಎಂಚುಂಡು ವೈಬ್? ವೈಬ್ ಉಂಡು. ಮತ್ತೆನ್ನಲ ಪ್ರೀ ವೆಡ್ಡಿಂಗ್ ಮಂತ್ ಲೆಕ್ಕನೆ ಅಪ್ಪಪ್ಪಗನೆ ಫೋಟೋಸ್ ಪೂರ ಅಪ್ಲೋಡ್ ಆವೊಂದಿಪ್ಪುಂಡು. ಒಂಜಿ ಹ್ಯಾಪಿ ಉಂಡದ. ವ್ಲಾಗ್ ಎಲ್ಲ ಅಪ್ಪಪ್ಪಗನೆ ಅಪ್ಲೋಡ್ ಆವೊಂದಿಪ್ಪುಂಡು. ಓಕೆ. On time. ಪ್ರಿಯ ವೀಕ್ಷಕರಿಗೆ, ಇದೊಂದು ವಿಶೇಷವಾದಂತಹ ರೈಡ್. ಆಕ್ಸಿಲೇಟರ್ ಕೊರ್ರನ್ ಕೈ ಈಚೆ ಉಂಟು, ಮಿತ್ತು ಮಾತ್ರ ಪೋಪು. ಅದೇ ಪೋಪು. ಓ ದೇವರೇ, ಅವೇ ಪೋಪುನಿ. ಸಂಗೀತ. Hello guys, welcome back to Mister Kumbra vlogs. ನಿಗ್ಲೆ ಮಾತಾಡ್ಲ ಸ್ವಾಗತ. ಇನ್ನೊಂಜಿ ಸ್ಪೆಷಲ್ ಆಯ್ನಂಚಿನ ವ್ಲಾಗ್ ನಮ್ಮ ಬೈದ ದಾದ ಪಂಡ, ಮುರ ರೀಸೆಂಟ್ಲಿ ಆದ ನಮ್ಮ ಪ್ರೀ ವೆಡ್ಡಿಂಗ್ ತೆತ್ತಿತ್ತ. ಸೊ ಆ ಪ್ರೀ ವೆಡ್ಡಿಂಗ್ ಒಂಜಿ ಇನಿ ಮೆಹಂದಿ, ಪ್ರಿಯಾಂಕಾ ದೀಪಕ್ ಪನ್ಪುನಕ್ಲೆನ ಮೆಹಂದಿನಿ. ಸೊ ಇನಿ ಮೆಹಂದಿ ಎಲ್ಲ ವೆಡ್ಡಿಂಗ್ ಐತ. ನೀ ಫುಲ್ ವೈಬಿಡುಲ್ಲ. ಇನಿ ಎನ್ನೊಟ್ಟಿಗೆ ಉಲ್ಲೇರು ಆಸ್ ಯೂಶುವಲ್ ಭೂಷಣ್, ಸಾತ್ವಿಕ್, ಅಂಚನೆ ದೀಚು ಕುಟಬಾಯಿ ಬೈದಿರಿ. ಸೊ ಇನ್ನೊಂಜಿ ಹೊಸತ ಈಗ ಫಸ್ಟ್ ಆಯ್ತಾ ವ್ಲಾಗ್ ಎಂಟ್ರಿ. ಓಕೆ, ಸ್ಟ್ರೈಟ್ ಬೈ. ಎಸ್, ಎಂಕ್ಲಿತ್ತೆ ಮುಲು ಪೊನ್ನ ಇಲ್ಲ ಪೋಂದಿಲ್ಲ. ಪೊನ್ನ ಇಲ್ಲ ಪೋತು ಅಲ್ಪರ್ದ ಹಾಲ್ಗೆ ಸೀದಾ ಪೋಪುನಿ. ಹಾಲ್ ಮೆಹಂದಿ ಕಾರ್ಯಕ್ರಮ. ಇಲ್ಲಲ್ಲಿ ಜಸ್ಟ್ ಇಲ್ಲಲ್ದು ಬರ್ಪುನ ಒಂಜಿ ಎಲ್ಲಿ ಒಂಜಿ ವಿಡಿಯೋ ಫೋಟೋ ದೆಪ್ಪೆರ ಬಂದಿತ್ತಾರೆ. ಎಪಿಎಂಸಿ ರೋಡ್ ಉಲ್ಲ. ಇನಿತೊಂಜಿ ಫುಲ್ ಎಂಚ ಪುಂದು ಗೊತ್ತುಜಿ ವೈಬ್. ಎಂಚ ವಾ ರೀತಿ ಕ್ರಿಯೇಟ್ ಆಪುನ ವೈಬ್ ದಾದ ಗೊತ್ತುಜಿ. ಫುಲ್ ಎಂಟರ್ಟೈನ್ಮೆಂಟ್ ಆದುಪ್ಪು. ಲಾಸ್ಟ್ ಟೈಮ್ ತೆಲ್ ತೆಲ್ತು ಸಾಕಾದ. ನೀ ಏನ ದುಂಬೆ ಪಂತ್ ಜಾಸ್ತಿ ತೆಲ್ಪೋ ಹೊರ್ಚಿ ಎಂಕ್ಲೇನ್ ವೆಡ್ಡಿಂಗ್ ಮೆಹಂದಿ ಇಟ್ಟಿಂದು. ಸಾರ್ಥಕ್, ಎಂಚ ಇನಿ ವೈಬುಪ್ಪ? ಫುಲ್ ಲೋಡ್ ಆತನ ಗೈಸ್, ಕಾರ್ ಫುಲ್ ಲೋಡ್ ಆತನ. ಎಂಕ್ಲ ಐಟಮ್ ಪೂರ ಫುಲ್ ಆತನ. ಸ್ಟೇ ಉಂಡು ಅಕ್ಲ ಅಂಚ ಬುಕ್ಕ ಸ್ಟ್ಯಾಂಡ್ ಅವು ಪೂರ ಅಂತ ಒಂಜೆ ಕಾರ್ಡ್ ಬತ್ತ. ಸರಿ, ಇತ್ತೆ ನಮ್ಮ ಆಡೆ ಪೋಪುನಂಚಿನಂಜಿ ವಿಡಿಯೋ ಅಲ್ಪದಾದ ಪೂರ ಆಪುನಂಜಿ ಕಂಪ್ಲೀಟ್ ನಿಕ್ಲೆಗ್ ಒಂಜಿ ಈ ವ್ಲಾಗ್ ತೋಲಿ. ಎಸ್, ಪೋಯ್ ಗೈಸ್. ಎಸ್, ಪೋಯ್. ಸೆಕೆಂಡ್ ಗ್ರೀನ್ ಕರ್ಟನ್ ಬರ್ತನದ, ಗ್ರೀನ್ ಅವೇ ಇಲ್ಲ ಒಂದೊತ್ತು ಅವೇ ಇಲ್ಲ ಅಂದ ಅದ ಅವು ಗ್ರೀನ್ ಕರ್ಟನ್ ಬಣ್ಣ. ಹೇರ್ ಒಂಜಿ ಜಸ್ಟ್ ಸರಿ ಮಲ್ತೊಂದು ಈ ಲೈಟ್ ತೂಲೆ, ಲೈಟ್ ತೂಲೆಗೆ ಫುಲ್ ಡೌನ್ ತುಲೆ, ಡೌನ್ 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 ಅಂಚನೆ ಅಲ್ಪ ಲೈಟ್ ತೂಲೆಗೆ. ಹೌದು. ಏನೋ ರೇರ್ ಗೊತ್ತುನದ. 62 ಲೆತ್ತೆ. 62. Ready, one, two, three, start. Next net ಬರ್ಪ ಬರ್ಪ. Next vlog R6 Mark III. Grand entry. Okay, ಅವರ್ದ ಅವು ಇಂಚಿನ ಗಾಳಿ ಹೋದನ ತ್ರೀ ಪೂರ ಹೆವಿ ಇತ್ತು. ನಿರ್ದು ಎಲ್ಲಿ ಒಂದು ಎಲ್ಲಿ. ಓಕೆ, ರೆಡಿ ರೆಡಿ. ನಾಳೆ ಪುಟ್ಟ ಮುಲ್ದುಲೆ ಮಾವಂದುಲೆ ಸ್ಮೈಲ್. ಹಾಂ, ಚೂರು ತಿಳ್ಕೆ ಪಡೆ ಗೈಸ್. ಎಂಕ್ಲು ಪ್ರಿಯಾಂಕನ ಸಿಂಗಲ್ ಫೋಟೋ ಪೇರ್ ಬತ್ತ ಹಲ್ದಿದ ಒಂಜಿ ನೆಟ್ ಡ್ರೆಸ್ it. So ತೋಲ್ ನಿಕ್ಲೆಗ್ ಸಾತ್ವಿಕ ದೆತ್ತೊಂದು ಇತ್ನೆ ಒಟ್ಟ. ಸೊ ಬತ್ತೆಟ್ಟಿಗೆ ಪಾತೆರ್ ರೈಜಿ. ಎಡ್ ಉಂಟು, ಎಡ್ ಉಂಟು, ಎಡ್ ಉಂಟು. ಭೂಷಣ ದೆತ್ತೊಂದುಲ್ಲೇರು. ಜಸ್ಟ್ ಆಗಡ ಪಾತೆರ್ಪಕ ವೆಯ್ಟ್ ಪೋಸ್ ಪೂರ ಆವಡ್. ವ್ಲಾಗ್ ಎಂಚೊಲ್ಲಾರ? ಇನಿ ಇರ್ನ ಹಲ್ದಿ ಎಂಚ ಉಂಡು ವೈಬು? ವೈಬ್ ಉಂಡು. ಎಲ್ಲ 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 ಮದ್ಮೆ. ಅಂದು. ಎಲ್ಲ ಜಾಲಿ ಅದ. ಅಂದು, ಜಾಲಿ. ಓಕೆ, ಎಂಕ್ಲ ಫೋಟೋಗ್ರಫಿದಾಗ ಇರೆಗ್ ಎಂಚ ಉಂಡು ಅಭಿಪ್ರಾಯ? ಎಂಕ್ ಎಡ್ಡೆ ಖುಷಿ ಆತಂಡ. ಖುಷಿ ಆದನ? ಪೂರ ಆನ್ ಟೈಮ್ ತಿಕ್ಕೊಂಡು. ಆನ್ ಟೈಮ್ ತಿಕ್ಕದ. ಏನು ಎಕ್ಸ್ಪೆಕ್ಟ್ ಮಂತಲ್ಲ ಅಂಚನೆ ಉಂಡು. ಅಂಚನೆ ಉಂಡದ. ಅಂಚನೆ. ಹ್ಯಾಪಿ ಉಂಡದ. ಹ್ಯಾಪಿ. ಯೂಟ್ಯೂಬ್ ಪೂರ, ಯೂಟ್ಯೂಬ್ ತೂವೊಂದು ಪೂಜಾರ. ಯೂಟ್ಯೂಬ್ ಪೂರ ತೂವೊಂದಿಪ್ಪ. ಮತ್ತೆನ್ನಲ ಪ್ರೀ ವೆಡ್ಡಿಂಗ್ ಮಂತ್ ಲೆಕ್ಕನೆ ಅಪ್ಪಪ್ಪಗನೆ ಫೋಟೋಸ್ ಪೂರ ಅಪ್ಲೋಡ್ ಆವೊಂದಿಪ್ಪುಂಡು. ಒಂಜಿ ಹ್ಯಾಪಿ ಉಂಡದ. ವ್ಲಾಗ್ ಎಲ್ಲ ಅಪ್ಪಪ್ಪಗನೆ ಅಪ್ಲೋಡ್ ಆವೊಂದಿಪ್ಪುಂಡು. ಓಕೆ. On okay. Time. S, ಒಂದು ಬೋಡಿತ್ತು ನಮಕ್ ಅಗ್ಲಿಗೆಲ್ಲ ಹ್ಯಾಪಿ ಉಂಡು. ಸೊ ಎಂಕ್ಲ ಈವೆಂಟ್ ಇಂದು ಮುಲ್ಪರ್ದ ಸ್ಟಾರ್ಟ್ ಆಪುಂಡು. ಇತ್ತೆ ಮುಲ್ಪರ್ದ ಸೀದಾ ಹಾಲ್ ಪೋಪ. ಹಾಲ್ಡ್ ಮೆಹಂದಿ ಶುರು ಆಪುಂಡು, ಬುಕ್ಕ ಎಲ್ಲ ವೆಡ್ಡಿಂಗ್ ಕಂಟಿನ್ಯೂ ಆಪುಂಡು. ತದೆ ಭೂಷಣ ತದ ಪಂಡಾರೆ. ಫೀಸ್ ರಿವೀಲ್ ಹಾಕಣಲ್ಲ, ರಿವೀಲ್ ಹಾಕಿ. ರಿವೀಲ್ ಹಾಕಿ. ತದ ಬ್ರೋ. ನೀರು ಮಾರೆ, ಐಟ್ ನೀರು ಪುಣ್ಯ ಪೋರ್ದು. ಭೂಷಣ ಪೊಡಿತೀರು. ಪ್ರಿಯಾಂಕ ಈಶಾ ಪದ ಈಶಾ. ಅಭಿಮಾನ್. ವೆಂಕರ್ ಸೆಕೆಂಡ್ ಗೈಸ್. ಈ ಕಡ್ಲ ಸಾತ್ವಿಕನ ಲಾಗ್. ಬೋರ್ಡ್ ಬೋರ್ಡ್ ಗೊತ್ತಾವಡ್ಚ. Okay okay, thank you. Top angle ದಿಪ್ಪ. ಆಂಡ ಆಂಡ ನಾನು ಬೋರ್ಡ್ ಇತ್ತು. ರಿವೈಲ್ ಇತ್ತೆ ಐಜ ಫೋಟೋ, ಫೇಸ್ ರಿವೈಲ್ ಐಜ. ಸಬ್ಸ್ಕ್ರೈಬ್, ಸಬ್ಸ್ಕ್ರೈಬ್. ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಅವು ಶರಣಣ್ಣ. ಎಲ್ಲ ಉಂಟಲ್ಲ, ಎಲ್ಲ ಉಂಟಲ್ಲ. ಇತ್ತೆ ನಮ್ಮ ಮುಲ್ತಿರ್ತೆ ಸೀದಾ ಓಡೆ ವಿದೌಟ್ನ. ಎಸ್. ಹಾಲ್ ಹೋಲ್ ಬಂದ ಛಾಯಾಭವನ, ಛಾಯಾಭವನ. ಸೊ ಅಲ್ಪ ಮೆಹಂದಿ ಕಾರ್ಯಕ್ರಮ ಪೂರ ನಡಪುಂಡು. ಪೂರ. ಹಲ್ದಿ ಸ್ಟಾರ್ಟ್. ಫಸ್ಟ್ ಹಲ್ದಿ ಆತು, ಬುಕ್ಕ ಮೆಹಂದಿ. ಬುಕ್ಕ ಮೆಹಂದಿ ಆತು, ಎಂಕ್ಲೊಂಜಿ ರಡ್ಡ್ ಮೂಜಿ ಗಂಟೆನ ಕ್ಲಿಯರ್ ಆನ ಬುಕ್ಕ ಸೀದಾ ದೀಪ ಕರ್ನಾಟಕ ಬೋಪುನ. ಅಲ್ಪಲ ಫುಲ್ ವೈಬ್ ಇನಿ ಕಂಟಿನ್ಯೂ ಆಪುಂಡು. ಅರೆ ನೀನಿ ಬುಡಿಯರ್ ನೀಚಿ, ಅರೆ ನಮನೆ ಇನಿ ಫುಲ್ ಎಂಕ್ಲನೆ ಅಂಚ. ಸೊ ಎಸ್ ಗೈಸ್, ನಾವು ನಾವನ ಎಸ್ ಚರಣ ನಾನು ನಮ್ಮ ಓಲಿಪ್ಪ ನಮ್ಮ ನಾನ ಛಾಯ್ ಭವನ ದಿಕ್ಕ ಬಾ. ಎಸ್. ಎಂಕ್ಲು ಮೂಲು ನಮ್ಮ ದೇವಸ್ಥಾನದ ಕಂಡದ ಎದುರು ಎಂತದ ಗಾಡಿ ಆಡೆ ಪೋಯಾರ. ನಾಗನಘಟ್ಟ ತಲುಪತಿ ಎದುರು ಪೋಯಾರ ಛಾಯಾಪಾನ ಮಿತ್ತಿಡ ಅಲ್ಪನೆ. ಸೊ ಮಾತೆಲ್ಲ ಲೋಡೆಡ್ ಆತು ಪೋಂದಿಲ್ಲ, ಮುಲ್ಪ ಅದು ವಾಕಿಂಗ್ ಡಿಸ್ಟೆನ್ಸ್. ಖುಷಿ ಅಂಕಲ್ ಪಾಲ ಏಸಾಗಪ್ಪ ಭಯಂಕರ ಶಾರ್ಟ್ ಕಟ್. ಎಸ್, ಸೆಟ್ ಬತ್ತ. ಎಂಗ್ಲ ಹಾಲ್ಗೆ ಕ್ಲೀನಿಂಗ್ ಆಗುಂಡ ಪಾಡ್ಲಿ ಹಾಲ್ ಗೈಸ್. ಹಾಲ್ಗೆ ಎತ್ತಿಯ ಲೈಟ್ ಪೂರ ಸೆಟ್ ಅನ್ ಗೈಸ್. ಮೂಲು ಹಲ್ದಿದ ಪ್ರೋಗ್ರಾಮ್ ನೆಟ್ಟೆ ಆಪುಣ, ಮೆಹಂದಿ ಅಲ್ಪ. ಸೊ ಪೂರ ಪ್ರಿಪರೇಷನ್ ಆವೊಂದುಲ್ಲೆರ್. ಚೂರು ಕೊಡ್ತಾದು ಫೋಟೋಸ್ ಪೂರ ದೆಪ್ಪೊಡು ಗೈಸ್. ಆ್ಯಸ್ ಯೂಶುವಲ್ ತೂಲೆ ಸರ್, 2000 3000 ಲೆವೆಲ್ ಅವನು ಬರ್ತದೆ ನೆಟ್ ಐದು ಪಾಸ್ ಇರು ವಿನಾಯರ ಭಯಂಕರ. 3000 ಆಣ ಅದ ಲೆವೆಲ್, 2990 ಲೆವೆಲ್. ಏನಾರ ಕ್ಯಾಂಡಿಡೇಟ್ಸ್ ಫಾಲೋವರ್ಸ್ ಇತ್ತು ನನ್ನ ಬೇರೆ ಒಂಜಿ ಹಾಯ್ ಮ್ಯಾಮ್. ಸೊ ಎಂಕ್ಲ ಒಂಚೂರು ಬುಕ್ ತಿಕ್ವ. ಓಕೆ, ಪೂರ ರೆಡಿ ಆವೊಂದುಲ್ಲೆರ್ ಮದ್ರೆಂಗೆ ಅದಕ್ಕೆ ಹಲ್ದಿದ ಕಾರ್ಯಕ್ರಮ. ಚರಣಣ್ಣ, ಇದ್ರ ಅಭಿಪ್ರಾಯ ಏನು? ಅಭಿಪ್ರಾಯ ಆರು ಕ್ಯಾಂಡಿಡೇಟ್ಸ್ ಮಹಾತ್ಮ ಆತೇನೆ ಪಿತಾಮಹಿ 3000 ಲೇಯರ್ಸ್ ಅವನು ಬರ್ತದೆ. ಸಿ ಲೆವೆಲ್ ಲೆವೆಲ್ ನೋಡಿ ಅಂತಿಲ್ಲಿ. ಲೆವೆಲ್ ಲೇಯರ್ ಲೆವೆಲ್ ತೂಯ ತೂಪೆ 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 ವಿಷಯ ಪೂರ ಪಂಡೆ ನೀರು ಬರೀ ರೂಮ್. ಅಂದ ಶಯಾನ್ ಲೇಟ್ ಆಯ್ತು ಅಂಚನೆ ಈ ಕ್ಲಿಪ್ಸ್ ಬರಂದ ನೀನು. ಪಾಡ್ಕ. ಅನ್ಲೆ ದಾದಂಡೆ ಐತೆ ಇವೆಂಟ್ ಪೂರ ಶುರು ಆಯ್ರ. ಅರೇನೆ ಕುಲ್ಲದಾಂಡೆ. ಇದು ನೀರು ಮೈಪೆರ. ನನ್ನ ನೀರು ಮೈಪೆರ ಶುರು ಅನ್ಪೇರಿತ್ತೆ. ಈ ನೀರು ಇಂಜ ಹೋದು ಚಿರಿಪುಡ. ಬುಗ ನಮ್ಮ ವಿಡಿಯೋಗ್ರಾಫರ್ ಎಂಬೆ ಎಂಬೆ ತೋಲೆ. ಫೇಸ್ ರಿವೀಲ್ ಮಲ್ಪೊರ್ಚಿ ಬಂಡೆ ಇತ್ತೆ ಮಲ್ದಾಂಡ್. ರಡ್ಡೆ ವರ್ಷ ರಡ್ಡು ವರ್ಷ. ಎರಡು ವರ್ಷದ ಬುಕ್ ಭೂಷಣ್ ಸಾತ್ವಿಕ್ ವಿಚಾರ ಮಾತ್ರ. ಬುಕ್ಕ ಎಫ್ ಪಿ ರೆಡಿ ಟೂರ್ ಹೋಗುಣ. ನೆಕ್ಸ್ಟ್ ಇಯರ್ ಯಾನ್ ಇನ್ನೆಂಟೆ ಬಂದೆ. ನೆಕ್ಸ್ಟ್ ಇಯರ್ ನಮ್ಮ ಕಂಬಳ, ಪುತ್ತೂರು ಕಂಬಳ ಎಫ್. ಎಫ್ ಜಪ ದಾದ ಬಡ. ಭೂಷಣ. ದಾದ ಲೇ ಮಾರ್ದು ಬಿಡ. ಐಟ್ ಅವು ಒಟ್ಟೆ ಅದಿಪ್ಪು ಮಾರೆ ಅವು ಒಡ್ಸಿ. ಎಸ್, ಅಪ್ಪ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಂಡ್. Event start. Okay. ಚೂರು ಕೊಡ್ತಾದ ಐತ ಪೂರ ಎಲ್ಲೆಲ್ಲಿ ವೀಡಿಯೋ ಮಾಡೋದು ಕಂಟಿನ್ಯೂ ನೀ ಬ್ಲಾಗ್ ಕಂಟಿನ್ಯೂ ಆಗ್ಬೋದು. ಎಲ್ಲೇ ವೆಡ್ಡಿಂಗ್ ಎಂಡ್ ಮುತ್ತಲ್ಲ ಬುಕ್ಕ ಆಡಿ ಸ್ಟಾಪ್ ಆಗೋದು. ಅದೇ ನಾನು ಇಲ್ಲ ಎಲ್ಲರ ಸೇಮ್ ಕಂಟಿನ್ಯೂ, ಎಲ್ಲದವಳೆ ಸೇಮ್ ಕಂಟಿನ್ಯೂ. ಇಂತ ಮುಗಿತಿದ್ವಿ. ಈ ನೀ ಈ ವಿಡಿಯೋನ ಇರೋ ತುಪ್ಪಳ ಇತ್ತನೆ ಚೂರು ಕಂಟ್ರೋಲ್ ಅಂತಲ್ಲೇ ಎಲ್ಲರಿಗೂ ತೆಲಿಪುನ ಎಂಚ ಅಂದ್ ಆಟೋಮೆಟಿಕ್ ತೆಲಿಪಿರ. ಅಪ್ಲೋಡ್ ಕುಮ್ರ ಅಪ್ಲೋಡ್ ಹಾಲ್ ವೆಡ್ಡಿಂಗ್ ಗೈಸ್. ಮಜಾ ಮಜಾ ಎಲ್ಲ ಜೋರಿ. ಇದು ಊದವ ಈಗ ಬಂದ. ಮಾತ್ರ ಎಂತ ಗೊತ್ತುಂಟಾ, ಅವನಿಗೆ ನಾಚಿಗೆ ಅಂತೆ ವಿಡಿಯೋ ಬರ್ಲಿಕ್ಕೆ. ಇಲ್ಲ ಬಸ್ ತುಂಬ ಸ್ಮೈಲ್ ಮಾಡಿ ಕ್ಯೂಟ್ ಇದ್ದಾನಲ್ಲ ಅವನು. ಮತ್ತೆ ಅವ ಚಂದ ಅಲ್ಲ. ಎಸ್, ಬೇಡಿ ಗೈಟ್ ಬೇಡಿ ಅದೊಂದು ಪ್ಲೀಸ್ ಬ್ಯಾಕ್. ಕೈ ಇಟ್ಕೊಂಡಲ್ಲ ತೂಲೆ ಗೈಸ್. ಕೋಡೆ ಕಡ ಮುಚ್ಚ ಹೋತಾರ, ಕಡ ಮುಚ್ಚ ಹೋತಾರ ಇಜ್ಜ. ಎಸ್. ಮಾತ ರೊಕ್ಕ ಮಾಡ್ತಲೆ ಅಕ್ಕ ನೀರು ಲಾಸ್ಟ್ ಮುಂದೆ ಖುಷಿ ಅವರ. Yes, sir, tell me the updates. ಮುಗೀನು ಮುಗೀನು S. The updates. Yes, ಅರೆ ಲಕ್ಕಾರ. So ಸಾತಿಕುನ ಮೈಕನ ಜೋರಿಗೆ ಏನೊಂದು. Yes. Red red ಬೇರೆ ಬೆಲ್ಲ ಬರ್ತದೆ. ರೆಡಿ ವೆರಿ. ಟೆಕ್ನಾಲಜಿಯ ಪಂಡೆ ಆನೆ ಪೋಲೆ ಸೂಟ್ ಉಂಟು. ಎಲ್ಲೆ ಆಕಾಶನ ಯಾರ ಚರಣ ನಮ್ಮೆಲ್ಲ ಜ್ಯೂಸ್ ಬರ್ಪುನ ಚಪ್ಪೆ ಚಪ್ಪೆ ನಾನು ಜ್ಯೂಸ್ ಬರ್ಪುನ. ನಾಲ್ಕನೇ ಕ್ಲಾಸ್ ಇತ್ತು. ಅವು ಇರು ಏಕಟದ ಶೂಟ್ ಶೂಟ್ ನಾಲ್ ಸರ್ತಿ ಬೋದಿರು ಬೀರ ಬುಕ್ಕ ನಡುಟ್ಟು. These guys are very, very telling that they are less sugar and eating more sugar. ಅಚ್ಚಾ. Yes. Okay ಎಂಕ್ಲೆ ಚೂರು ರೆಸ್ಟ್ ಉಳ್ಳೈತೆ ಒಂದು ಬಿದರೊಂದುಳ್ಳಿ ರೆಡಿ ಆವೊಂದುಳ್ಳಿ ಬೊಕ್ಕ ಸೀದಾ ಮದುವೆ ಕಾರ್ಯಕ್ರಮ ಅದು ವಿಶಿಂಗ್ ಪೂರ ಅದು ಬೋಸ್ ಪೂರ ಇತ್ತು ಒಣಸ್ ಪೂರ ಅದು ಸೀದಾ ಆಣ ಆಡಿ ಒಬ್ಬ ಜನ ಸೀನ್. ಇನ್ನು ಮಧ್ಯಾಹ್ನ ಗಂಟೆ 12:30 ಒಂದು ಹೊತ್ತು 12:30. And what are wishing ಉಳ್ಳೈತೆ. Updates? ಅದು ಜನ ಸೇರೋದಿಲ್ಲ. ನೆಕ್ಸ್ಟ್ ದಿಕ್ಕುವ ಫೋರ್ ಪೇಪರ್ once ಆ ಟೈಮ್ ನಿಕ್ಲೆ ದಿಕ್ಕುವ. ಈ ಪಾಯಿಂಟ್. Hi. Bose ಪೂರ ಅಂದಿತ್ತೆ ಸೀದಾ ಮಾತ ರೆಡಿ ಆಗಿ ಫುಲ್ ಬೋಸ್ ಪೂರ ಅದು ಒಣಸ ಅವನ ಒಣಸ ಅಂತ ಸೀದಾ ಎಂಕ್ಲೆ ಓಡೆ ಪುನ ಆಡೆಗೆ ಹಾಂ ಆಡೆ ಇದು ಚೂರು ರೆಸ್ಟ್ ಮಾಡ್ಬಿಡ rest time. So ಒಣಸು ಬೋಯ್ ಗೈಸ್ ಒಣಸು. ಹಾಯ್ ಗೈಸ್, ಎಂಕ್ಲೆ ಪಿದಾಡಿಯಾ ಮುಲ್ಪದ ಪೂರ ಶೂಟ್ ಆಂಡ್ ಪೂರ ದೆತ್ತೋಲ್ಲ. ನೆಕ್ಸ್ಟ್ ಈವೆಂಟ್ ಉಂಡಿ ಎಂಬುದು ಎಂಕ್ಲಿತ್ತೆ ಎಂಕ್ಲಿತ್ತೆ ಮುಲ್ಪದ ಸೀದಾ ಆಫೀಸ್ ಬೋದು ಆಫೀಸ್ ಇರ್ದು ಬೈಯಾಗ ಆನ ಇಲ್ಲ ಬೋಂದಿಲ್ಲ. ಸೊ ಆಕಾಶ್ ಲೀತ್ ನೋಡಿ ಇತ್ತೀರ ಅರೆಗ್ ಬೈಯಾಗ ಈವೆಂಟ್ ಪುನಃ. ಸೊ ಅರ್ ಇಂಚನೆ ಬತ್ತಿತ್ತೇರು ಕೈ ತೂಪಾಸೆ ಮಾರ ಯಾರನ್ನ ಕೈ ಏತನ್ ತೂಪ ನಾನು ಬರೇಲಿ ಅವು ಏನೇ ಚಮತ್ಕಾರ ಕೈ. ಸೊ ಎಂಕ್ಲೆ ಕಾರ್ ತಡೆ ಕಾರ್ ತಡೆ ಸೀದಾ ಪಿದಾಡೋಲ್ಲ ಪರ್ಸ್ ಇರ್ದು ಆಲೇಜಿ ಪೊಕ್ಕಡೆ ಪರ್ಸ್ ಪೋಯ್ ಗೈಸ್ ಪೋಯ್. ಗಾಡಿ ಮೂಲು ನಮ್ಮ ದೇವಸ್ಥಾನದ ಎದುರು ಕಂಡಾಡೆ ಇದ್ದಿತ್ತು ಈ ಸೈಟ್. ಸೊ ಎಂಕ್ಲೆ ಗಾಡಿ ಒಂಜಿ 7 ಗಂಟೆಗೆ ಎತ್ತೀರ ಆಜಾರ 7 ಗಂಟೆಗೆ ಅಂಚ ಆರಾಮ್ಸೆ ಒಂಚೂರು ರೆಸ್ಟ್ ಮಲ್ತು ಪೋಯಿಂದು ಮುಲ್ಪರ್ತಿದ್ದೆ ಪಿದಾಡೋದಿಲ್ಲ ಪೋಯತ ಸಾತ್ವಿಕ್ ಪೋಲಾಡ ಆರು ಆಕಾಶ ಮುಲ್ಪ ಇರ ಗಾಡಿ ಉಂಡು ಆಕಾಶ. ಹಾಂ ಆಕಾಶ ಇತ್ತೆ ಬರ್ಪೇರು ಆಫೀಸ್ ಬರ್ಪೇರು. ಎಸ್ ಪೋಯ್. ಆರು ಪೋಪು ನಂಜಿ ಸೀನ್. ಹಾಂ ಆರು ಪೋಪು ನಂಜಿ ವಿಡಿಯೋ ಅಂಬುಗ ಆ ಕೈ ಬೇನೆ ಬತ್ತೊಂದು ಎಂಚ ಪೋಪಿರವನ ತೂವಲ್ ಗೈಸ್. ಖಾಲಿ ಒಂದು ಕೈಯಲ್ಲಿ ಬಿಡುವಂತಹ ಬೈಕ್ ಯಾವ ಆಫ್ ರೋಡಿಗೂ ನಿಲ್ಕಲ್ಲ ಎಂಚಿನ ಐನು. ಪ್ರಿಯ ವೀಕ್ಷಕರಿಗೆ ಇದೊಂದು ವಿಶೇಷವಾದಂತಹ ರೈಡ್ ಆಕಾಶ್ ಅವರಿಂದ with banded banded cover ಹಾಂ fracture of Paris plaster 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 of Paris files. ಹೌದು ಎಕ್ಸಿಲೇಟರ್ ಕೊರ್ರನ್ ಈಚೆ ಗೈಸ್ ಕೈ ಈಚೆ ಉಂಟು ಮಿತ್ತು ಮಾತ್ರ ಪೋಪು ಅದೇ ಪೋಪು. ಓ ದೇವರೇ ಅವೇ ಪೋಪು ನೀ. ಫುಲ್ಲು ಓಕೆ ಎತ್ತಲೆ ಆಫೀಸಿಗೆ. ಎಸ್ ಬೋಯ್ ಅಲೆ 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 ಅರೆ ಕೈ ದಾಯ್ ಅರೆ ಕೈ ದಾಯ್ ತಮಾಷೆ ಪೋರ್ಚಿ ಮಾರೆ. ಓಕೆ ಗೈಸ್ ಎಂಕಲ್ ಮೂರು ಪರ್ದ ನನ್ನ ಪಿದಾಡುವ. ಓ ದೇವರೇ ಅಲ್ಪ ಆಫೀಸ್ ದಿಕ್ಕು ಆಫೀಸ್. ಎಸ್ ಎಂಗ್ಲಿತ್ತೆ ಆಫೀಸ್ ಬತ್ತು ಪೂರ ರೆಸ್ಟ್ ಮಾಡ್ದು ಚಾರ್ಜ್ ಅಂತು ಪೂರ ಕೆಲವು ವೇಟಿಂಗ್ ಅವು ಪೂರ ಅದು ಉಲೋಂದು ಉಲ್ಲ ಇತ್ತೆ. ಸೊ ಗಂಟೆ 4 ಗಂಟೆ ಅವನು ಬರ್ತದೆ. ಒಂಜಿ ಆಜಿ ಗಂಟೆನೇ ಇಂಕ್ಲು ಪಿದಾಡುವ ಗೈಸ್ ಮುಲ್ಪರ್ದು. ಆಜಿ ಆಜರಿಗೆ ಎತ್ತೆರ ಒಂಜಿ ಆಜಿ ಆಜಿ ಕಾಲೆ ಬಿದಾಡುವ. ಸೊ ಅದನ್ನ ರೆಸ್ಟ್ ಮಾಡ್ಬೋದ ಭೂಷಣ್ ಪೂರ ಜೆತ್ತಿದಿರು ಅಂಚ. ಇನಿ ನಾನು ಮುಲ್ಪರ್ದು ಸೀದಾ ಸಾಮೆತಡ್ಕ, ಸಾಮೆತಡ್ಕ ಕಡಿಲು ಅಲ್ಪದೊಂಜಿ ಪೋಪನೊಂಜಿ ಪೂರ ನಿಗ್ಲೆ ತೂವೊಲಿ. Okay, night full event. Night ಒಂಜಿ ಏತ್ ಕೊಡ್ತಾ ಒಂದು ಗೊತ್ತುಜಿ. ಕೂಡ ರೂಮ್ ಮುಗ್ಲೆಗ್ ಕುಂಬ್ರಡ್ ಮಲ್ದೆ ಸಾತ್ವಿಕ್ ಬುಕ್ಕ ಭೂಷಣ್ ಕಾಯೆಲ್ಲ ಅಷ್ಟೇ ಆಯ್ತು. ಸರಿ, ಓಕೆ, ನಾನು ಈಗಲೇ ಬುಕ್ಕನೆ ದಿಕ್ಪೆ. ಓಕೆ, ಚೂರು ರೆಸ್ಟ್ ಮಾಡ್ತೀವಿ. ಲಕ್ಕದು ಏನ್ ಜೆತ್ತಿಜಿ ಮುಗ್ಲು ಪೂರ ಲಕ್ಕದಿತ್ತೆ. ಚಾ ಪರ ಬರೋದಿಲ್ಲ, ಪೋಂದಿಲ್ಲ ವಾಣಿ ವಿಲಾಸ ಹೋಟೆಲ್ಗೆ. ಸೊ ನಿಗ್ಲೆಗ್ ಚಾ ಪರ್ಪುನ ಒಂಜಿ ಇದೊಂದು ತೂಪ ಈ ವ್ಲಾಗ್ ವಾಣಿ ವಿಲಾಸ. ಭೂಷಣ್ ಬನ್ಸ್, ಆಮೇಲೆ ನೀರುಳ್ಳಿ ಬಜೆ, ಇಮೇಟ್ ಗೋಲಿ ಬಜೆ, ಗೋಲಿ ಬಜೆ ಸೆಟ್. ಈಗ ಇದನ್ನು ಪೂರ ತಿನ್ನೋದು ಬರ್ಬೇಕು ಚಾಲ ಬಂತ. ಓಕೆ ಅದ ಭೂಷ ತಿಂದು ಬರ್ಕದ. ಓಕೆ, ನಾನು ತಿಂದು ಹೆಂಗೆ ಬರ್ಪ. ಓಕೆ, ಚಾ ಪರ ಅಂದ್ರೆ ಬರ್ತದೆ ಗೈಸ್. ಎಂಕ್ಲಿತ್ತೆ ಚೂರು ಟೈಮ್ ಉಂಟು ಎಂಕ್ಲೆಗ್, ಒಂಚೂರು ಲೇಟ್ ಉಂಡು. ಸೊ ಅಂಚಾರದ ಎಂಕ್ಲು ನಮ್ಮ ಪುತ್ತೂರ್ದ ಬಿರುಮಾಲೆ ಗುಡ್ಡೆ ಬೋತ ಅಲ್ಪ ಒಂಚೂರು ಒಂಜಿ ವೈಬ್ ಒಂಜಿ ಗಾಳಿ ದೆತ್ತೊನ್ಕ ಅಂತ ಪಿದರೊಂದುಲ್ಲ. ಚೂರು ಟೈಮ್ ಉಂಡು, ಒಂಜಿ ಏಳು ಏಳೆ ಕಾಲಿಗೆ ಎತ್ತಿರ. ಫೋನ್ ಬರ್ತದೆ, ಚೂರು ಲೇಟ್ ಆದ ಬಲೆ ಅಂದು. ಸ್ಟಾರ್ಟ್ ಆದ ಅಲ್ಪ. ಸೊ ಆಗ್ಲೂ ಪೂರ ಬ್ಯುಸಿ ಇಲ್ಲ. ಸೊ ಏಳು ಏಳೆ ಕಾಲಿಗೆ ಎಂಕ್ಲೆ ಎತ್ತುನ ಇತ್ತಂಚ ಚೂರು ಟೈಮ್ ಉಂಡು ಅಂತೂ. ನಮ್ಮ ಪುತ್ತೂರ್ದ ಬಿರುಮಲೆ ಗುಡ್ಡೆ, ಫೇಮಸ್ ಬಿರುಮಲೆ ಗುಡ್ಡೆ ಭೂಷಣ್ಗೆ ತೂಪಾಗ ತೂಲೆ. ಭೂಷಣ್ ಎಂಚ ಎಂಕ್ಲ ಪುತ್ತೂರ್ದ ನೇಚರ್ ಪೂರ ಎಂಕ್ಲೆ ಎಂಕ್ಲ ಪುತ್ತೂರ್ದ ಬಿರುಮಲೆ. ಭೂಷಣ್ ಟೈಮ್ ಪಾಸ್ ಆಯ್ರ? ಭೂಷಣ್ಗೆ ಟೈಮ್ ಪಾಸ್ ಆವಡುಗ. ಇಂಚ ಗಾಳಿ ಗೈಸ್, ಎ ಸೀಟ್ಲ ಇತ್ತು ಗಾಳಿ ಇಕ್ಕನ್ ತುಲೆ. ಅವಲೇ ಆತು ಬೇಗ ಸೂರ್ಯ ತೀರ್ತು ಇನಿ ಎಕ್ಕಾಟಿತ್ತೇವೆ. ಎಂಕ ಮುರ ನಾಯ್ದಾನೆ ಅಂದು ವೈಟ್ ಲೈಟ್ ಪೂರ ಹೋಗ್ತಾನೆ ಗೈಸ್. ಕ್ರಿಕೆಟ್ ಗೊಬ್ಬಂದುಲೇರ ಜಸ್ಟ್ ಪೋಯಿನ ಸೂರ್ಯ. ಭೂಷಣಗೆ ಸೂರ್ಯ ತೋಜನ. ಸಾಲು ಮರ ತಿಮ್ಮಕ್ಕ ನಾನು ಎಕ್ಕು ಬೋಯರ ಅಪ್ಪನ ಐಗೆ ಪೇಯ ಬಚ್ಚಿ ಎಂಚಂಡು ಭೂಷ ಎಂಕಲ್ನ ಗಮ್ಮತ್ತು. ಗಮ್ಮತ್ತು ನೇತ್ರಾವತಿ ಪೀಕ್ಲಕ ಅಕ್ಕ ಆತು ಆತು ಮಿತ್ಕೊನ ಹೊಡ್ಚಿದ ಎಂಕ್ಲಿತ್ತೆ ಮುಲ್ಪ ಪೂರ ತೂದು. ಭೂಷಣ್ ಪೂರ ತೂಪೆ ಬಿರ್ಮಾಲೆ ಗುಡ್ಡೆ ಎಂಚದ ಭೂಷಣ್? ಸೂಪರ್ ಸೂಪರ್ ಜನ. ನಮ್ಮ నేను ತೂದು ಎಂಕ್ಲಿತ್ತೆ ಸೀದಾ ಪಿದಾಡೊಂದಿಲ್ಲ ಆಡೆಗೆ ಕ್ಲೈಂಟ್ ಆಗ್ಲಿ ಇಲ್ಲಡೆ ಪೋಂದುಲ್ಲ ಐತೆ ಗೈಸ್. ಮುಲ್ಪರ್ದು ನಾನು ಸೀದಾ ಆಡೆಗೆ ಪೋತೆ ಅಲ್ಪದ ವೀಡಿಯೋ ಅಂತ ಪೋಯ್ ಅಲ್ಪದ ಒಂಜಿ ವ್ಯೂ ತುಪ ಗಣಿಗ್ಲ ಮದ್ರಂಗಿದ ಒಂಜಿ ವೈಬ್ ಇನಿತ ದೀಪಕ ದೀಪಕಣ್ಣನ ಫುಲ್ ಜಾಲಿ ಇಪ್ಪು. ಎಸ್, ಜಾಲಿ ಇಪ್ಪು. ಸರಿ, ಪೋಯ್ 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 ಗೈಸ್. ಎಂಕ್ಲಿತ್ತೆ ఆయన ಡೈರೆಕ್ಷನ್ ಉಂಟು. ಎಂಕ್ಲಿತ್ತೆ ಎತ್ತೆ ಗೈಸ್, ಬಟ್ ಲೇಟ್ ಉಂಡು, ಫಂಕ್ಷನ್ ಲೇಟ್ ಉಂಡು. ಒಂಜಿ ಏಳಾರೆ ಕರಿಯು. ಸೊ ಎಂಕ್ಲಿತ್ತೆ ಎತ್ಯ, ಚೂರು ವೆಯ್ಟ್ ಮಾಡ್ಬೋಗ. ದೀಪಕಣ್ಣ ಇಲ್ಲಾಗ ಎತ್ಯ. ಅವು ಮಂಚಲಿ ತೋಜಿನತ್ತು. Okay okay correct. ಚೂರು ಮೆಲ್ಲ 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 ಬದ್ಲೆ. ಸಂಗೀತ. ಜಾಲಿ ಆಜಾ ಕನ್ನಡಕ ಅವಮಾನ ಜಾಯ್ ಮಾಡ್ತಿ ಆಮ್ಲೆಟ್ ಯಪ್ಪ ವಾಸ ತೇಲ್ ತೇಲ್ ಸಾಕಾದಲ್ಲ ಫನ್ನಿ ಭೂಷಣ್ ಎಂಚಂడి ಇರಗೆ ಕನಿಂಡು ಮಲ್ಲ ಕನಿಂಡು ಗೈಸ್ ಸೊ ಇತ್ತೆ ಮಿಯರ್ ಬಾಯ್ ನಾನು ಚೂರು ಫೋರ್ತಾ ತಿಕ್ವೇರ್ ಓಕೆ ಇಲ್ಲ ತಿಕ್ವೇರ್ ಕಾಲ್ ಬರೋದು ಪೂರ ಪೋಸ್ ಪೂರ ದೆತ್ತ ಸೊ ಇತ್ತೆ ಇದಾಡ್ ಮುಲ್ಪರ್ದು ಸೀದಾ ಕುಂಬ್ರಗ್ ಎಲ್ಲ ಮಾರ್ನಿಂಗ್ ಬೇಗ ಬರ್ರೋಣ ಒಂಜಿ ಆಜಿ ಗಂಟೆ ಆಜಾರಿಕ್ ದನ ಬರ್ರೋಣ ಆಜಾರ್ ಏಳಂಟೆ ಸೊ ಸಾತ್ವಿಕ ಪೂರ ಪ್ಯಾಕ್ ಮಾಡ್ದೋಲ್ಲ ಭೂಷಣ್ ಪೂರ ಓಕೆ ಇದು ಈ full day full day tired ಆತನ ಗೈಸಿನಿ ಫುಲ್ ಡೇ ಇತ್ತು ಸೊ ಲಾಸ್ಟ್ ಜಾಲಿ ಆಂಡ್ ಓಕೆ ನಾನು ಎಲ್ಲ ಮಾರ್ನಿಂಗ್ ನಿಗ್ಲಿಗೆ ತಿಕ್ಕು ಐತೆ ಮುಲ್ಪರ್ದು ಇದಾಡ್ ನಂಚಿನ ಬುಕ್ ಏನ ಕುಂಬ್ರಾಗಲೇ ಬುಕ್ ಮಂಜಿ ಎಲ್ಲಿ ಬಿಟ್ಟ ಓಕೆ ಸೊ ಎಂಕ್ಲೆ ಮುಗ್ಲೆ ರೂಮ್ ಪೂರ ಸೆಟ್ ಮಾಡ್ತಾ guys yes okay ಎಂಕ್ಲೆ ಈ ವ್ಲಾಗ್ ಎಲ್ಲ ಕಂಟಿನ್ಯೂ ಆಪುಂಡು ಇದೇ ಇತ್ತೆ ಮೆಹಂದಿ ಪೂರ ಆದ ಇತ್ತೆ ಈಡೆ ಎಂಡ್ ಮಾಡ್ತೋಗಲ್ಲ ಬಾಯ್ ಮಂಪ್ಲೆ ಬಾಯ್ ಇರ್ನಗ್ಲು ಬಾಯ್ ಅಂಪ್ಲೆ ಎಲ್ಲ ಮಾರ್ನಿಂಗ್ ತಿಕ್ಕ ನಮ್ಮ ಎಲ್ಲ ಮಾರ್ನಿಂಗ್ ಒಂಜಿ ಎಡ್ಡೆ ವೈಬ್ ತಿಕ್ಕ ಓಕೆ ಜೆಪ್ಪ good night hello guys good morning welcome back to ಕುಡಂಜಿ vlog ಸಾರಿ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್ ಎಂಕ್ಲು ಕೋಡೆ ಮೆಹಂದಿ ಮುಗಿತದ ಇನಿ ಸೀದಾ ವೆಡ್ಡಿಂಗ್ ಒಂಜಿ ವೈಬ್ ಪೋದಲ್ಲ ಮಾರ್ನಿಂಗ್ ಮಾರ್ನಿಂಗ್ ಇನಿ ಫುಲ್ ಗಂಟೆ ಆಜಿ ಗಂಟೆ ಅವದತ್ತದೆ ಮಾತಾ ಜವನಿಯರ್ ಲಕ್ಕದ ರೆಡಿ ಆತೀರಿ ಹಾಯ್ ಮನ್ಪ್ಲೆ ಹಾಯ್ ಉಷಾ ಹಾಯ್ ಎಂಚ ನಿದ್ರೆ ಎತ್ತುನ ಸುಖವಾಯಿನ ನಿದ್ರೆ ಓಕೆ ಫೋಡೆ ಕೋಡೆ ರಾತ್ರಿ ಒಂದೊಂಜಿ 12 ಗಂಟೆ ಕರೀತು 12 ಗಂಟೆ ಆತನದ ಅಂದ್ 12 ಗಂಟೆ ಆತನ ಫುಲ್ಲು ರೆಸ್ಟ್ ಮಾಡ್ತಬೋದು ಅಂಚೈತೆ ಕಾಂಡೈತೆ ಆಜೆ ಆಜಾರಿಗೆ ಪಿದರೊಂದುಲ್ಲ ಅಲ್ಪರ್ದು ಒಂಜಿ ಕಡೆ ಯಾನ್ ಪೋಪುನ groom side bright side ನಮ್ಮ ಭೂಷಣ್ ಬೋದು ಸೀದಾ ಬುಕ್ಕ ಒಟ್ಟಿಗೆ ಒಂಜಿ ಹಾಲ್ ಎಂಕ್ಲು ರಡೆ ಜನ ಬೇತೆ ಎಲ್ಲ ಡಿಸ್ಟರ್ಬ್ ದಾಲೆಜ್ಜಿ ಎಂಕ್ಲು ರಡೆ ಜನ ಯಾನ್ಲ ಭೂಷಣ್ಲ ಆಪೋಸಿಟ್ಗೆ ದಾಲೆಜ್ಜಿ ಸೊ ಇನ್ನೊಂಜಿ ಕೋಡೆ ನೈಟ್ ದಂತ ಇವೆಂಟ್ ಕಂಪ್ಲೀಟ್ ತಿಳ್ತೀನಿ ಇನಿ ಲಂಚನೆ ಒಂಜಿ ಎತ್ ಜಾಲಿ ಒಂದು ಗೊತ್ತುಜಿ ಸೊ ಟ್ರೈ ಮಲ್ಪುಗ ಆಯ್ನಾತ್ ಒಂಜಿ ಕಂಟ್ರೋಲ್ ಆಂಪೆರ್ ತೆಲಿಕ್ಕೇನೆ ನಿಗ್ಲಿಗೆ ಎಂಕ್ಲು ತೆಲಿಕೆ ತುಪ್ಪ ಟ್ರೈ ಮಂಪ ಒಂದು ಫೇಕ್ ಅದ ನಿಜ ಅದು ಫ್ಯಾಕ್ಟ್ ಆತ ಒಂಜಿ ಅಲ್ಪ ಕ್ರಿಯೇಟ್ ಆಪ್ ನಂಜಿನ ಸ್ಮೈಲ್ ಇವ ಕಂಟ್ರೋಲ್ ಅಂಬ ನಂಜಿನ ವೀಡಿಯೋ ಮಾಲ್ತೇನೆ ಅಂದು ಗೊತ್ತುಜಿ ಕೆಲವು ಸಾತ್ವಿಕ್ ಮಾತಾದ ಸಾತ್ವಿಕ್ ಓ ದೇವರೇ ತೂಲೆ ನಿಗ್ಲ ತೂದುಪ್ಪರು ಸರಿ ಎಂಕ್ಲಿತ್ತೆ ಸೀದಾ ಆಡೆ ಪೋಂದಲ್ಲ ಅಲ್ಪರ್ದು ನಾನು ದಾದಾಪುರ ಒಂದು ಪುಂಡು ಐತೆ ಒಂಜಿ ವೀಡಿಯೋ ನಿಗ್ಲೆ ಪಾಡೋದಿ ಹಾಯ್ ಖುಷಿ ಆಜ ಎಂದು ಪೂರ ಕೋಡೆ ಮದ್ರಂಗಿ ಪೂರ ಜಾಲಿ ಆಜ ಬಾರಿ ಜಾಲಿ ವಿಡಿಯೋ ಬಾರಿ ಚೊಕ್ಕದ ಹೌದಾ ಓಕೆ ಗೈಸ್ ಎಂಕ್ಲೆ ಒಂದು ಫೋಸ್ ಆನ ನಾನು ಇಲ್ಲ ತೆಗೆದಾರ ಮುಂಚಿನ ವಿಡಿಯೋ ಹಾಂ ಓಕೆ ಪೋಯ್ ನಮ್ಮ ಒಂಚೂರು ಪೊರ್ತಾದ ಮುಲ್ಪದ ಪೂರ ಮುಂಚಿನ ಕಾರ್ಯವು ಸರ್ವ ವಿಘ್ನವು ಲಭನಂತೆ ಸರ್ವ ಇದು ಇದ್ದೇ ರೀತಿ ನಡ್ಕೊಂಡಂಚಿನ ಕಾರ್ಯ. ಬಲೆ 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 ಯಾನ್ ಹಾಲ್ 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 the ಚಾ ಹಾಲ್ the ಚಾ ಹಾಲ್ the ಚಾ ರೆಡಿ ಅತ್ತ ಮಾರ ಅಕ್ಲು ಬಂದ್ಲೇರು ಈ ಓಡೆ ಈ ಓಡೆಗೆ ಮೇ ಬುಕ ಅಕ್ಲು ಬಂದ್ ಪೂಜಾರಿ ಕರ್ಮಾರ ಅಕ್ಲು ಈ ರೆಡಿ ಅಪ್ಪ ಈ ಅಪ್ಪ ಅದೇ ಪುಲೆ ಈ ಅನ್ನ ಬಿರಿ ಪುಡವ ಯಾನ್ ಬೆರಿ ಅತ್ತ ಯಾನ್ ಒಟ್ಟಿಗೆ ಅದು ಅಂದು ಅಲ್ಪಲ ಕೈ ಬಿಟ್ಟು ಗಾಡಿಗೆ ತಾಗಿ ಬಸ್ ತಾಗೆ ಬಸ್ಸನ್ನು ಬಿಡು ಬೇರೆ ಇದರೊಂದಲ್ಲ ಮುಲ್ಪರ್ದು ಮದಿಮೇರೆ ಪೂರ ಕಾರ್ಡ್ ಕುಲ್ಲದಾಂಡು ಪೂರ ಸೊ ಮುಲ್ಪರ್ದು ಸೀದಾ ಕುಂಬ್ರ ಪೋಂದಲೈತೆ Guys morning ಎಡ್ಡೆ ವೈಪ್ ಇತ್ತು ಭೂಷಣ್ ಪೊಡನಾಡಿ ಬೊತ್ತು ಅಲ್ಪದೆತ್ತು ಫೋಟೋ ಎತ್ತು ಸೀದಾ ಬತ್ತೇರು ಸೊ ರಡ್ಲ ಕವರ್ ಆಡಿತ್ತೆ ಓಕೆ ನಮ್ಮ ಸೀದಾ ಅಬ್ರಾಡ್ ಹಾಲ್ ಹೋಗಲ್ಲ ಅಲ್ಪ ದಿಕ್ಕ ಓಕೆ ಬಾ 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 ಬಾಯ್ ಓಕೆ ಇದೆ ಓಕೆ ಹಾಲ್ ಬರ್ತೇವೆ ಡೋರ್ ಪಾಡ್ಲೆ ಹಾಲ್ ಇಲ್ಲ ಓಕೆ ರೆಡಿ ಅದೇ ಓಪನ್ ಆಲ್ತು ಬರ್ತೇರು ಪೂರ ಜಸ್ಟ್ ಓಪನ್ ಆಲ್ತು ಓಕೆ ಜಸ್ಟ್ ಪಾತಿರ ಜಸ್ಟ್ ನಾನು ಅನ್ನ ಉಳ್ಳ ರಡ್ಡು ದಿಕ್ಕು ಇರುತ್ತೆ ಅದೇ ಎಂಕ್ಲೆ ಚಾ ಗಡಿಬಿಡಿ ಗಡಿಬಿಡಿ ಬರೋದಿಲ್ಲ ಸೊ ಎಂಕ್ಲ ಗಡಿಬಿಡಿ ಚಾ ಅಂದರೆ ಚೂರು ಬ್ಯುಸಿ ಆಗಿತ್ತು ನಾನು ಎಂಗೇಜ್ಮೆಂಟ್ ಪೂರೊಂದಿಗೆ ಎದ್ಕೊಂಡು ರೆಡಿ ಆವೊಂದುಲ್ಲೇರು ಸ್ಟೇಜ್ ರೆಡ್ಡೆ ಸೂಪರ್ ಮಾಲ್ತೇರು ದೀಪಗಾಂಡ್ ಓಕೆ ನೆಕ್ಸ್ಟ್ ಪೂರ ನಿಕ್ಲೆ ತೂರು ಮೇಕಪ್ ಉಂಡು ಮೂಲಿಂಚಿ ದಾರಿ ಹನ್ನೆರಡು ಬರ್ತೇರು ಜನ ಬರೋಂದುಲ್ಲೇರು ಎಸ್ ನಮ್ಮ L E D play ಒಂದುಂಡು ಅಲ್ಪ ತೋಲಿ ನೀವು ಪುನಃ ರೆಡಿ ಅಂತ ಹೋಗಿ ಓಕೆ ಎಂಕ್ ಲೈನ್ ದೆತ್ತು ಬರ್ಪ ಓಕೆ ಬಟ್ ಮೂಲೆ ಈರೆಗೆ ದೆಪ್ಪಿರ ಬುಡೊಂದಿಜ್ಜರದ ರಿಜೆಕ್ಟ್ ರಿಜೆಕ್ಟ್ ಸುಮಾರು ಮ್ಯಾರೇಜ್ಮೆಂಟ್ ಫಿಸ್ಟ್ ಆಗಲೇ ಅಲ್ಲಗುಲ ಒಂದಿರ ಬ್ರೈಡ್ ಎಂಗ್ಲೆ ತಿಂಡ್ರೆ ಆ್ಯಪಲ್ ಪೋಸ್ ಪೂರ ಪೂರ ಗಡಿಬಿ ಇಟ್ಟಾನು ಗೈಸ್ ದಾರಿ ಟೈಮ್ ಚೂರು ಲೇಟ್ అయినದಾತು ಸೊ ಪೋಸ್ ಪೂರ ಇರುತ್ತೆ ಆಡಿಯನ್ಸ್ ಪೂರ ಬತ್ತೇ ಇರುತ್ತೆ ಬಡಾಪ್ ಬಡಾಪ್ ಕೈಕ್ಯಾ ತಿರ್ಕ ಓಕೆ ರೈಸ್ ಎಂಗ್ಲೊಂಚೂರು ನಾನು ವಿಶಿಂಗ್ ಪೂರ ಬಿಸಿ ಆಪುಂಡು ರಾತ್ರಿಗೆ ಬಡಾಪ್ನೆ ಎಂಕೆ ಕಡೆ ಗಡಿಬಿಡಿ ಅಣ್ಣ ದ್ವಾರನೆ ಎಸ್ ಬುಕ್ ಅದಕ್ಕೆ ready ready 3 2 1 ಏಸ್ತುಲೆ ಪ್ರಕಾಶ್ ವೆಡ್ಡಿಂಗ್ ಅಂಚೆ ದಿಕ್ಕು ನಂಗೆ ಒಂಜಿ ಪಂಚದ ನೆನಪಾನು ಸಾತಿ hi full busy ಇತ್ತೆ ಜವನಿ ಅಂಚೆ ಮತ್ತೆ ಜೋಲಿ ಮೆಚ್ಚಿ ಎಲ್ಲ ಬರೋಣ ಅಲ್ಗುಲ ಏರ್ ಬರ್ಬೋದು ಪಿಲಿ is back rose ಆಗ್ತಿತ್ತು ಎಂಕ್ಲೆ ಸೀದಾ ಒಯ್ಕ್ ಒಯ್ದ ಮನಸ್ಸು ಒಯ್ದ ಮನಸ್ಸು ಮಾತೊಂದಲ್ಲೇ ಇರುತ್ತೆ ನಮ್ಮ bride and groom ಅಂದ ಬಾಲೆ ಅರೆ ಎಸ್ ವನಸು ಒಂದು ವನಸು ಒಂಜಿ ವೀಡಿಯೋ ಉಂಡು ಬೊಕ್ಕ ಕಪಸ್ ಪೂರ ಉಂಡು ಫೈನಲ್ ಅದು ಸೊ ವನಸ್ಸು ಪೂರ ಆವೊಂದುಂಡು ಬಡ ಆವೊಂದುಂಡು ಹಾಯ್ ಮಂಪ್ಲ ಎಲ್ಲ ಯೂಟ್ಯೂಬ್ ಬ್ಲಾಗರ್ ಅವೇ ಒನ್ಸ್ ಮಾಲ್ತಿ ಅಲ್ಲಿಗೆ ಬಂದಿ ವನಸ್ ಬಂದ ರಡ್ಡು ಸರ್ತಿ ಜೋರಣೆ ವನಸ್ ಇಜ್ಜ ಪಾಲು ಅಂತ ಕಮ್ಮಿ ವನಸ್ಸುಂದ ಒಣಸ್ಸು ಗಿಟ್ಟೆ ಪಿದಾಡಲ್ಲ ಬಂಜಿ ನಿಕ್ಕೆ ಒಣಸ ನಿಜವಾದ ಬರೋದು ಜೋರ್ ಬೇಡ ಬೋಳು ಹೋಯ್ ಒಣಸ ಒಣಸ ಕಬ್ಬ ಒಂಜಿ ಬಾಡಿಯರ್ ಮಾರೆ ಪೂರ ಇತ್ತು ಹಾಕಿ ಭೂಷಣ್ ಒಳ್ಳೆ ಇರ್ತಾರೆ ಭೂಷಣ್ ಅದೇ ಪೇರಮ್ಮ ಅಬಿಜಾ ಭೂಷಣ್ ಬಾಬಾ ಅಲ್ಪ ಗುಲ್ವಾರ ಓಕೆ ಓಕೆ ನಿಜಂಗ ಮೂವಿತ ಒಣಸ್ ಮಾಡ್ಬಾ ಒಣಸ್ ಮಾಡ್ದು ಪೋಸ್ ಬುರ ಹ್ಞೂ ಆಯ್ತು ಅವೆಲ್ಲ ಹೌದು ಆಯ್ತು ಕಾರ್ದ ಒಲ್ಲ ತೀರಿ ನನದಯ್ಯವು ಪಚ್ಚಿರೋರು ಜತ್ರ ನಿದ್ರೆ ಗೈಸ್ ನಮ್ಮ ಎಕ್ಸ್ಕ್ಲೂಸಿವ್ ನ್ಯೂಸ್ ಜತ್ರ ನಿದ್ರೆ ಅವೇ ಚರಣ ಇಂಚ್ ಈ ರೀತಿ ಇಪ್ಪಡ ದಾದ ಅನ್ನದ ತಿರುಗಿ ತಿರುಗಿ ಹಾಂ ಓಕೆ okay and ಮುಗ್ಗಿಂದು clip ಪೂರ ಫುಲ್ ಅಂಡಿ ಡೆಂಗು ಓಣ ಬರ್ತಾ ಪಾಪ ಟೈಮ್ ವೇಸ್ಟ್ ಅಪ್ಪ ಏನಿಟ್ಟು ದೊಂಬು ದೊಂಬುಗೂ ತಡೆ ರಕ್ಷಣೆ ಸಾರಿ ಹೆಂಡತಿಯ ಸಾರಿ ಜೋಲಿ ಕಂಪ್ಲೀಟ್ ಆವಂದು ಹೋಗ್ತಾನೆ ಎಂಕಲ್ ನಾನು ಪಿದಾರ್ ನಂಚಿನ ಕ್ಷಣ ನಮ್ಮ ಗಾಡಿ ದಿಯರ ಪೂರ ದಿಯೊಂದಿಲ್ಲ ರೇ ಫುಲ್ ರೋಡ್ ನಮ್ಮ ದೀತರ ನಿಗ್ಲ ಮಾತ್ರ ಈ ವ್ಲಾಗ್ ಎಂಡ್ ಮಾಡ್ತಂದಿಲ್ಲ ನಮ್ಮ ಸ್ವಾತಿಗೆ ದೂರ ಪೋಯಿ ಸೊ ಬಾಯ್ ಬಾಯ್ ಅಂಪ್ಲೆ ಈ vlog okay happy married life Priyanka ಹಾರುಲ್ಲ ಹಾರುಲ್ಲ ಆಯ್ ಒಟ್ಟಿ ಬರ್ತೋಡಿ ಈ ರೊಟ್ಟಿ ಬರ್ತೋಡು ಓಕೆ ಬಾಯ್ ಬಾಯ್ ಈ ವಿಡಿಯೋಗಳು ಬಾಯ್ ಬಾಯ್ ಅಂಪ್ಲೆ ಎಂಟು ಅನ್ಪುಗ happy married life okay bye ಬಾಯ್ ಓಕೆ ಆರು ಬಾಯ್ ಅಂಪ್ಲೆ ಇಸ್ಬೋಲ್ಲ ಓಕೆ ಬಾಯ್ ಓಕೆ ಓಕೆ ಸರಿ ಗೈಸ್ ಮುಲ್ಪರ್ತು ಪಿದಾಡುವ ನೀವು ದಾದೆ ಸತ್ಯ ಸಾಚಿಗೆ ದೂರ ಇತ್ತಿ ಟಾಯ್ಲೆಟ್ ಹೋದೆ ತಾಯಿ ಯಾಕಂದ್ರೆ ಫುಲ್ ತಿಂದ ಪಾಪ ಈ ದೂರ ಪೋಯಿನ್ಯಾ ಲೆತ್ತು ಲೆತ್ತು ಬೋಟಿ ಲಾಸ್ಟಿಗೆ ಮುಗ್ಗಲ ನೈಟ್ ವೀಡಿಯೋ ಮಲ್ತೆ ಏ ಹ್ಯಾಪಿ ದಾಡುವೆಗೆ ನೈಟ್ ಹೊರಟಿಗೆ bye bye happy married life bye ಮಬ್ಬ ನಿನ್ನ ಲೆತ್ತೆ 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 ಈ ಬ್ಲಾಗ್ ಇಡ್ ಎಂಡ್ ಮಾಲ್ತೊಂದುಲ್ಲೆ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕೋ ಒಂದು ಎಡ್ಡೆ ವೈಬ್ ಇತ್ತುಂಡು ಒಂಜಿ ಚಾಪಾಡ್ದು ಚಾಪರ್ತು ಒಂಜಿ ಪೋಪುನ ಬಾಯ್ ಟಡಾ ಬಾಯ್ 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 Bhusha Karthik bye okay bye next vlog ತಿಕ್ಕ ಎಡ್ಡೆ ಶೇರ್ ಮಂಪ್ಲೆ ಸಪೋರ್ಟ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಎಲ್ಲ continue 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 log continue log ಉಂಡು ಯಾ ಬಾಯ್.